ಎಸಲ್ ಟಿವಿಗೆ ನಿಕ್ಲಿನ ಮಾತಿರನ್ನ ಮೋಕೆಡಿ ಎತ್ಕೊರೋದಿಲ್ಲ ಬಂದುಲೆ ಸುದ್ದಿ ಸಮಾಚಾರ. ಬಂದುಲೆ ಒರಿಯರ್ದು ಒರಿ ಅಸಲ್ ನಾಟಕ ಮುಹೂರ್ತ ತಾರೀಖು 22/2/2020 ಐತಾರದಾನಿ ಪೊಳಲ್ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡ್ ಒರಿಯರ್ದೊರಿ ಅಸಲ್ ತುಳು ನಾಟಕದ ಮುಹೂರ್ತ ನಡೆತಡ. ಐಡ್ದು ಬೊಕ್ಕ ರಾಮಕೃಷ್ಣ ತಪೋವನಡ್ ನಡೆತಿನಂಚಿನ ಕಾರ್ಯಕ್ರಮದ ಗುರ್ಕಾರ್ ಮೇನು ಖ್ಯಾತ ನಾಟಕ ರಚನೆಕಾರ ವಿಜಯ್ ಕುಮಾರ್ ಕುಡಿಯಲ್ ಬೈರ್ ವಹಿಸೊಂದೇರು. ಅಸಲ್ ನಾಟಕದ ಸಂಭಾಷಣೆಗಳನ್ನು ನೆನವಾರಿಕೆ ಮಲ್ತೊಂದು ಖುಷಿ ಪಡೆಯೊಂದು ಪುನಃ ಇತ್ಯದ ಯುವ ಜನತೆಗೆ ಕುಡವರ ಅಕ್ಕ ಒರಿಯರ್ದೊರಿ ಅಸಲ್ ನಾಟಕನು 30 ವರ್ಷದ ಬೊಕ್ಕ ಪುದರ್ ಪೋಯಿನ ನಾಟಕ ತಂಡ ವಿದ್ಯಾರ್ಥಿ ಕಲಾವಿದರ ಕೈಕಂಬರ್ದು ವಿದೇ ಕನ್ಪುನವು ಖುಷಿ ಕೊರ್ತುಂಡು ಪಂಡೇರು. ತುಳು ರಂಗಭೂಮಿಡ್ ಇತಿಹಾಸ ಸೃಷ್ಟಿ ಮಲ್ತದ ದಾಖಲೆ ಬರೆಯಿನ ಈ ನಾಟಕ ಕುಡವರ ಹೊಸ ಶಕೆಯನ್ನು ಸೃಷ್ಟಿ ಮಲ್ಪುನೈಟ್ ಸಂಶಯ ಇಚ್ಚಿಂದಲ ಪಂಡೇರ. ಮಲ್ಲ ಬಿನ್ನೆರಾದ ಬೈದಿನ ಕಲಾವಿದೆ ಸುಂದರ್ರೈ ಮಂದಾರ ಪಾತಿರೊಂದು ಈ ಒಂಜಿ ನಾಟಕ ವಿಧಾತ್ರಿ ತಂಡದ ಪ್ರಬುದ್ಧ ಕಲಾವಿದರೆರ್ದು ಕುಡವರ ದಾಖಲೆ ನಿರ್ಮಿಸಾಡ್ ಬಂದು ಹಾರೈಕೆ ಮಲ್ತೇರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಜಾನಪದ ಅಧ್ಯಕ್ಷರಾಯಿನ ಪಮ್ಮಿ ಕೊಡಿಯಲ್ ಬೈಲ್ ಪಾತಿರೊಂದು 35 ವರ್ಷ ಪಿರಾಕದ ಈ ನಾಟಕ ಆನಿದಲಕನೆ ವಿಧಾತ್ರಿ ತಂಡಡ್ಲ ಇತ್ತೆ ಕುಡವರ ಚರಿತ್ರೆಯನ್ನು ಸೃಷ್ಟಿ ಮಲ್ಪಡೆಂದಲ ಪಂಡೇರ. ದೀನನಾಥ ಶೆಟ್ಟಿ ವಕೀಲರು, GA ಬೋಳೂರು, ಶ್ರೀನಿವಾಸ್ ಸಾಲಿಯನ್ ಬೋಂದೇಲ್ ಮೊಕುಲು ಮಾತ ಎಡ್ಡೆಪ್ಪನ್ ಬಯಕಿಯರು. ನಾಗೇಶ್ ಪೊಳಲಿ, ಉದ್ಯಮಿ ಪ್ರೇಮನಾಥ್ ಶೆಟ್ಟಿ ಬೊಕ್ಕ ತಂಡದ ಕಲಾವಿದರು ಉಪಸ್ಥಿತರಿದ್ದಾರೆ. ಚಿದಾನಂದ ಅದ್ಯಪಾಡಿ ಎದ್ಕೊಂಡರು, ರಾಜೇಶ್ ಕಣ್ಣೂರು ಸೊಲ್ಮೆ ಸಂದಾಯಿತ ಮಲ್ತೇರು, ವರದರಾಜ್ ನೆತ್ತರಕೆರೆ ಧನ್ಯವಾದ ಸಮರ್ಪಣೆ ಮಲ್ತೇರು. ವಿಧಾತ್ರಿ ಕಲಾವಿದರ ಕೈಕಂಬ ಅಭಿನಯ ಮಲ್ಪುನ ಈ ಒಂಜಿ ಒರಿಯರ್ ದೊರಿ ಅಸಲ್ ನಾಟಕ ಯಶಸ್ವಿಯಾವಡು ಪಂದು ತುಳುವ ಎಸಲ್ ಟಿವಿ ಚಾನಲ್ ಇರುದಿಲ್ಲ ಇಂಗುಲು ಶುಭ ಹಾರೈಕೆಯನ್ನು ಮಲ್ತೊಂದಿಲ್ಲ. ನನಾತ್ ಸುದ್ದಿ ಸಮಾಚಾರ ಕೇಂದ್ರೆ ದಯಮಲ್ತದು ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ ಸೊಲ್ಮೆಲು.